ಮಲ್ಪುಗ. ಮಾತೆರಿಗ್ಲ ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ಭಾನುಮತಿ ಶೆಟ್ಟಿ ಜರ್ಮನ್ ಹಿಡ್ದು ಮಲ್ಪುನ ಮಲ್ಲ ಮಲ್ಲ ಸೊಲ್ಮೆಲು. ಬೊಕ ಎನ್ನ ಬಿಟ್ಟೆ ಬಿಟ್ಟೆ ಜೋಕುಲು ಬೊಕ ಜವಣಿರು ತುಳುನಾಡುದ ನನದಕುಲು ಪೂರ ನನ್ನ ತುಳುನಾಡುದ ಒಂದು ಭಾಷೆ ಸಂಸ್ಕೃತಿನ ಒರ್ತೊಂದು ಪೋಪಿನಕುಲು ನಿಕುಲು ಪೂರ ಯಾನ್ ಇನಿ ನಿಕಲೆಗ್ ಒಂಜಿ ಸಂಬಂಧ ಪಂದ್ ವಿಷಯನು ಪತ್ತೊಂದು ಬೈದೆ. ಯಾನ್ ಮರಣೆ ಐತರ್ದ ಅವೇನು ಮಲ್ದೆಲ ಯಾನ್ ಅವು ಎನ್ನ ಅಂಚಿದ ಫೋನ್ ಹಿಡ್ದು ಇಂಚಿದ ಫೋನ್ ಮತ್ತ ಒಂಚೂರು ಎಂಕ್ ಒಂಚೂರು ಉನ್ನಾಂಡ್ ಬಂಗಾಂಡ್. ಆಂಡ ಎಂಕ್ ಮಸ್ತ್ ಆಶೆ ಇತ್ತುಂಡು ನಿಕ್ಲೆಗ್ ಇಂಚಿನ ಪಂಡ ಜೋಕ್ಲೆಗ್ ಇಂಚಿನ ಮಲ್ಪೊಡು ಪಂಡ್ದ್ ಅಂಚ ಯಾನ್ ಅವೇನು ಮಲ್ತೊಂದುಲ್ಲೆ, ಬೇತೆನೆ ಮಲ್ತೊಂದುಲ್ಲೆ ಯಾನ್. ಆಂಡ ವಿಷಯ ಅವ್ವೆ ಸಂಬಂಧ. ಸಂಬಂಧ ಪಂಡ ಯಾನ್ ಇನಿ ನಮ್ಮ ರಕ್ತ ಸಂಬಂಧದ ವಿಷಯಡು ನಮಕ್ ಏರು ಏರು ಎಂಚ ಆಪೇರು ಪಂದ್ ಆ ವಿಷಯಡು ಯಾನೊಂಜಿ ಪಾತೆರುವೆ ನಿಕಲೆಗ್. ಬೊಕ್ಕ ನಮ್ಮ ದೇವೆರ್ಡ ಶುರು ಮಲ್ಪುಗ. ನಮ್ಮ ನಮ್ಮ ದೇವೆರ್ನ ಅಕಲ್ನ ಪರಿವಾರ ಉಂಡತ, ನಮ್ಮ ಮಹಾಗಣಪತಿ, ಅರೆನ ಅಮ್ಮ ಪಾರ್ವತಿ, ಅರ್ನ ಪಂಡ ಯಾನ್ ಪಪ್ಪಂದೆ ಪನ್ಪೆ ಇತ್ತದ ಕಾಲೋಡು ಅವೆನ್ ಅನ್ವಯ ಮಲ್ಪೊಲಿ. ಬೊಕ ಬಾನು ಎಂಚಿನ ಮಲ್ತೊಲು ಪಣ್ಣುಡ್ಚಿ ಎಂಚಿನ ತಪ್ಪಾಂಡ ಕ್ಷಮಿಸಾಲೆ. ಆಂಡ ಯಾನ್ ಎನ್ನುವೆ ಇತ್ತದ ಜೋಕ್ಲೆಗ್ ಅಂಚನೆ ಪಂಡ ಅಕಲೆಗ್ ಗೊತ್ತುಲ ಆಪುಂಡು. ಪಪ್ಪ ದುಂಬುದ ಅಮ್ಮೆರ್ ಪಂಡ ಇತ್ತೆ ಏರ್ ಪನ್ಪೆರ್, ಅಮ್ಮೆರ್ ಪನ್ಪುಜೆರ್. ಅಂಚ ಅಮ್ಮಲ ಪಪ್ಪಲ ಪಂಡ ಈಶ್ವರಲ ಪಾರ್ವತಿಲ ಅಕಲ್ನ ಅಕಲ್ನ ಜೋಕುಲು ಮಹಾಗಣಪತಿ ಬೊಕ ಕಾರ್ತಿಕೇಯ ಬೊಕ ವೀರಭದ್ರ ಪಂಡ ಅವು ಒಂಜಿ ಪರಿವಾರ. ಅಂಚ ನಮ್ಮ ಮಹಾಗಣಪತಿಗೂ ಒಂಜಿ ಎಲ್ಯ ಸ್ತೋತ್ರ ಪನ್ಪೆಯಾನ್ ಪಂಡ ಎಂಚಿನೆಲ್ಲ ಕೆಲಸ ಮಲ್ಪುನಾಗ ನಮ್ಮ ಅರೇನು ನೆನೆಪೋಡು. ಅಂಚನೆ ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಃ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಒಂದು ತುಲೆ ನಮ್ಮ ಮಹಾಗಣಪತಿ ಅರೆನ ತುಲೆ ಮೋನೆ ಪೂರ ಉಂಡು. ನಮ್ಮ ಉಂದೆತ ಲೆಕ್ಕ ಆನೆದ ಲೆಕ್ಕ ಅಂಚ ಐಕ್ ಐಕುಲ ಪೂರ ಕತೆ ಪೂರ ಉಂಡು. ಅವು ಏಪಲ ಒರ ಪನೋಲಿ ಅವೇನು. ಅಂಡ ನಿಕಲೆಗ್ ಮಸ್ತ್ ಜನಕ್ಕೆ ಗೊತ್ತುಂಡು ಪಂದ್ ಎನ್ನುವೆ, ಅಂಡ ಗೊತ್ತುಜ್ಜಿಡ ಒರ ಪನ್ಕ ದಾದ ಆಪುಂಡು. ಜೋಕ್ಲೆಗ್ ಮಾತ ಉಂದು ಪೂರ ಗೊತ್ತಾವಡು. ದೇವ ಇತ್ತೆ ನಮ್ಮ ಪನ್ಪ ನಮ್ಮ ಭಕ್ತಿ ಮಲ್ಪುವ ಏರೆನ ಮಲ್ಪುವ ಅಂಚ ಇಂಚ ಪಂಡುದು. ಅಂಡ ಜೋಕ್ಲೆಗ್ ಅವು ಗೊತ್ತು ಬೋಡು. ಒಟ್ರಾಶತ್ ದೇವಸ್ಥಾನ ಪೋಪುಂಡು ಅಂಚತ್ ಪಂಡ ವಾ ದೇವೆರು ಎಂಚಿನ ಐಕ್ ದಾದ ಒಂಜಿ ಅರ್ಥ ಉಂಡು. ಆ ದೇವೆರೆನು ನಮ್ಮ ಭಕ್ತಿ ಮಲ್ಪುನ ಉಂದೆಟ್ ದಾಲ ಜಾತಿ ಭೇದ ದಾಲ ಇಜ್ಜಿ ಮಾತೆರ್ಲ ಅಕಲ್ನ ಅಕಲ್ನ ನಂಬಿಕೆ ಅವು ಅಕಲಕಲೆಗ್ ಒಕ್ಕ ಒಕ್ಕ ಒರಿಯನು ನಮ್ಮ ಅವೇನು ರೆಸ್ಪೆಕ್ಟ್ ಮಲ್ಪೊಡು ಪನ್ಪೆರತ ಅಂಚ ಅವು ಅವೇನು ಒಂದು ಮಲ್ಪ ಏನ ಕೀಳು ದಾಲ ಇಜ್ಜಿ ಮಾತೆರೆಗ್ಲ ಅಮ್ಮ ಪಪ್ಪ ಒಂಜಿ ಲೆಕ್ಕ ಅಂದ್ ವಾ ಒಂದು ನೆತ್ತೆರ್ಲ ಅಂಚೆನೆ ಬಣ್ಣ ಕೆಂಪೆ ಅಂಚ. ಇನಿ ಯಾನು ಪನ್ಪೆ ಒಂದು ದೇವೆರ್ನ ಮಹಾಗಣಪತಿನ ಪಪ್ಪ ಈಶ್ವರ ದೇವೆರು, ಅಮ್ಮ ಪಾರ್ವತಿ ದೇವೆರು, ಅಂಚೆನೆ ನಮ್ಮ ಈಶ್ವರ ದೇವರನ ಕಲ್ನ ಕಲ ಅಮ್ಮ ಅಮ್ಮ ಏರು ಪಂಡ ನಮ್ಮ ದುರ್ಗಾ ದುರ್ಗಾ ಪಂಡ ದುರ್ಗೆ ಪನ್ಪೆರತ ಅವು ಅಕಲ್ನ ಅಮ್ಮ ಮಾತೆರ್ನ ಅಮ್ಮ ಅವು ದುರ್ಗೆ ಪಂಡ ಅಕಲ್ನ ಜೋಕುಲು ಏರು ಬ್ರಹ್ಮ ವಿಷ್ಣು ಮಹೇಶ್ವರ. ಬ್ರಹ್ಮ ಬ್ರಹ್ಮನ ಮಗಲು ಶಾರದೆ ನಮ್ಮ ಸರಸ್ವತಿ ವೀಣೆ ಪತ್ತೊಂದು ಉಲ್ಲಿರತ ಆರ್ ನಮ್ಮ ಬ್ರಹ್ಮ ಬ್ರಹ್ಮ ಆರು ಬ್ರಹ್ಮಗ ಎಂಚಿನ ಕೆಲಸ ಆರು ಸೃಷ್ಟಿ ನಮ್ಮ ಪೂರ ಪುಟ್ಟುನ ಮತ್ತು ಒಂದು ಪೂರ ಸೃಷ್ಟಿದ ವಾ ಸೃಷ್ಟಿಲ ಬ್ರಹ್ಮಾಂಡದ ಸೃಷ್ಟಿನ ಆರು ಕಾರ್ಯ ಆರು ಕರ್ತೆ ಪಣ್ಪೆರತ ಅಂಚ. ಬೊಕ್ಕ ವಿಷ್ಣು ಮಹಾವಿಷ್ಣು ಆರು ನಮದ ಇನಿತ ನಮ್ಮ ಎಂಚ ಉಪ್ಪೊಡು ಸುಖಟುಲ್ಲನ ಕಷ್ಟಡುಲ್ಲ ಆರು ನಮ್ಮ ಸುಖ ಕಷ್ಟ ಇನಿತ ಪೂರ ತೂವೊಂದು ಉಪ್ಪುವೆರ್. ಅಂಚನೆ ಮಾತೆರೆಗ್ಲ ಒಂಜೊಂಜಿ ಕೆಲಸ ಉಂಡು. ಅಂಚನೆ ಮಹಾದೇವ ಮಹಾದೇವ ಪಂಡ ಈಶ್ವರೆ. ಆರು ಆರೆಗ್ ಮೂಜಿನೇ ಕಣ್ಣುಂಡು ಪಂಡ ಮೂಜಿನೇ ಕಣ್ಣಡು ಅರೆ ಆರು ಪೂರ ಮಾತೆರೆನ್ನ ಭಕ್ತಿ ಮಲ್ತಿನ ಕಲೆನ್ ಉಂದು ಮಲ್ಪುಜೆರ್ ಆರು. ಬೊಕ ಅರೆಗ್ ಗರ್ವ ಬತ್ತುಂಡ ಉಂಡತ ಆರ್ನ ಮೂಜಿ ಕಣ್ಣು ದೆತ್ತದ ಅವು ಬೊಕ ಮಹಾಪ್ರಳಯ ಪನ್ಪೆರ್ ಅತ ಅಂಚ. ಅವು ಇತ್ತೆ ನಾನು ಸಂಬಂಧದ ವಿಷಯ ಪನ್ನಿ ಬೊಕ್ಕ ಮಹಾವಿಷ್ಣುನ ನಾರಾಯಣ ದೇವರನ್ನ ಬುಡೆದಿಯರು ಲಕ್ಷ್ಮೀದೇವಿ. ಲಕ್ಷ್ಮೀದೇವಿ ಪಂಡ ಆರು ನಮ್ಮ ಇತ್ತೆ ಧನ ಸಂಪತ್ತು ಎಂಚಿನ ನಮ್ಮ ಬೋಡಂಡ ಅರಡಕ್ಕೇನು ಅಂಜಪುರ ಮಾತೆರೆಗ್ಲ ಒಂಜೊಂಜಿ ಡಿಪಾರ್ಟ್ಮೆಂಟ್ ಉಂಡು ಅಂಚನೆ ಅಪ್ಪ ಅಮ್ಮಗಿಜ್ಜ ಅಂಚನೆ ಅಂದ್ ಅಂಚನೆ ಹಿಡ್ದು ಬೊಕ್ಕ ಪಂಡ ಮಾತೆರೆಗ್ಲ ಒಂಜಿ ಅಮ್ಮ ಪಪ್ಪ ಅಂಚ ಐಕೆ ಅನ್ಪನ್ನಿ ನಮ್ಮ ಇತ್ತೆ ನಮ್ಮ ರಾಮಾಯಣ ಮಹಾಭಾರತಡು ಪೂರ ಎಂಚ ಸಂಬಂಧದ ವಿಷಯಡು ರಾಮದೇವರ್ನ ಪಪ್ಪ ಅಮ್ಮ ದಶರಥ ಕೌಶಲ್ಯ ಅರ್ನ ಮೆಗ್ಗೆನಕುಲು ರಾಮ ಲಕ್ಷ್ಮಣ ಭರತ ಶತ್ರುಘ್ನ ಅಂಚ ಪೂರ ಅಕಲ್ಲಲ ಒಂಜಿ ಪರಿವಾರ ಇತ್ತುಂಡು. ನಮಗೂ ಪೂರ ಈ ಪರಿವಾರದ ವಿಷಯ ಎಂಚ ಬತ್ತುಂಡು ಎಂಕ ಆಪುಂಡು ಅವು ಅಂಚನೆ ಪಂಡ ನಮಕ್ ಗೊತ್ತು ಬೋಡು ತುಲೆ ನಿಕುಲು ಮಹಾಭಾರತ ರಾಮಾಯಣ ಪೂರ ತೂಪರತ ಜೋಕುಲೆ ಐಟು ತುಲೆ ಕೃಷ್ಣದೇವರು ಪನ್ಪೇರು ಪಂಡ ಆರು ಸಂಬಂಧನು ಎಂಜಿನ ಪನ್ಪೇರತ ವಸುದೇವ ಕುಟುಂಬ ಪಂದು ಕುಟುಂಬಕಂ ವಸುದೇವನ ಕುಟುಂಬ ಪಂಡದು ಪಂಡ ಆರು ಅರೆನ ಮಾಮ ಮಾಮಿ ಅರೆ ಪಂಡ್ಬಿಡುದಿಲ್ಲ ಮಾಮ ಮಾಮ ಬಾವಾ ಪಂಡ ಅವು ಪೂರ ಮನಸ್ಸಿಗೆ ಒಂಜಿ ಅರ್ಥ ಅವು ಒಂದೇಟು ತೂನಗ ಈ ಮಹಾಭಾರತಡು ಪೂರ ಮನಸ್ಸು ಪಂಡ ಒಂಜಿ ಛಿದ್ರ ಆಪುಡು ನಮ್ಮ ಹೃದಯ ಆತು ಒಂಜಿ ಭಾವನಾತ್ಮಕ ಪನ್ಪೇರು. ಅಂಚಿನೆ ನಮ್ಮ ಪರಿವಾರಡು ನಮ್ಮ ಸಂಬಂಧದಕುಲು ಆ ಭಾವನೆಡು ಒಂದು ಇತ್ತಿರು ದುಂಬು ಇತ್ತಿರು ಪನ್ಪೇರು ಆತ ದೊಂಬು ಅವಿಭಕ್ತ ಕುಟುಂಬ ಅವಿಭಕ್ತ ಕುಟುಂಬ ಬೊಕ್ಕ ವಿಭಕ್ತ ಕುಟುಂಬ. ಅವಿಭಕ್ತ ಕುಟುಂಬ ಪಂಡ ದುಂಬು ಪೂರ ನಮ್ಮ ಹಿರಿಯರು ನಮ್ಮ ಹಿರಿಯರಿಯರು ನಮ್ಮ ಅಮ್ಮ ಪಪ್ಪನಕಲ್ನ ಹಿರಿಯರು ಅಕಲ್ನ ಪಪ್ಪನಕುಲು ಅಕಲ್ನ ಪಪ್ಪನ ಪಪ್ಪನಕುಲು ಅಮ್ಮನ ಅಮ್ಮನಕುಲು ಅಂಚ ಅಕುಲು ಅಕುಲು ಎಂಚ ಇತ್ತಿರು ಅವಿಭಕ್ತ ಕುಟುಂಬಡು ಇತ್ತಿರು. ಅವಿಭಕ್ತ ಪಂಡ ಅದಗ ದುಂಬು ಪೂರ ಒಂಜಿ ಪಂಡ ಇತ್ತೆ ಎಲ್ಲೇ ಎಲ್ಲೇ ಆವಡು ಅಕುಲು ಪೂರ ಮಾತೆರ್ಲ ಒಟ್ಟುಗಿತ್ತಿರು ಮಾತೆರ್ಲ ಒಟ್ಟುಗಿತ್ತಿರು. ಇತ್ತೆ ಹಿಡಿದು ಬೊಕ್ಕ ದೂರ ಪೋಯರು ದೂರ ಪೋದು ಕೆಲಸ ದುಂಬು ಪೂರ ನಮ್ಮ ತುಳುನಾಡು ಪಂಡ ಒಂಜಿ ಕೃಷಿತ ಒಂದು ಪಂಡ ನಾಡು ಐಟು ಪೂರ ಕೃಷಿ ಒಂದು ಪೂರ ಮಲ್ತೊಂದು ಇತ್ತಿನಕುಲು ನಮ್ಮ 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 ನಮ್ಮಕುಲು ಅದಾಗ ಮಾತ ಒಟ್ಟುಗಿತ್ತೇರು. ಹಿಡ್ದು ಬೊಕ್ಕ ಕೆಲಸ ನಾಡ್ರೆ ಪೋಯರು ಹಿಡ್ದು ಬೊಕ್ಕ ಕೆಲಸ ಅಲ್ಪನ ಉಲ್ಲೇರು ಅಕುಲು ಒರಿ ಏರಿಯ ಆಯರು ಮಲ್ತೀರಿ ಬೊಕ್ಕ ಇತ್ತದ ಅದಾಗ ಉಂಡತ ಎಂಕಲ್ನ ಅಮ್ಮನ ಕಲ್ನ ಅಮ್ಮ ಅಕುಲು ಪೂರ ಕಾಶ ಮೆಗ್ದಿ ಪಲ್ದಿ ಅತ್ತುಡಲ ಅಕುಲು ಪುರ್ಲುಡಿತ್ತೇರು ಮೋಕೆಡಿತ್ತೇರು. ಇತ್ತೆ ಯಾನು ಎನ್ನ ಕಂಡನೆ ಎನ್ನ ರಡ್ಡು ಜೋಕುಲ ಅಥವಾ ಒಂಜಿ ಮಗೇನು ಒಂಜಿ ಮಗಲ ಆತೆ ನಮ್ಮ ಇತ್ತದ ಜೋಕುಲಿಗೆ ಕೆಲವು ಸರ್ತಿ ಗೊತ್ತು ಇಜ್ಜಿ ಅವು ಏರು ಎಂಜಿನ ಪಂಡು ಐಕತ್ರ ಯಾನು ಎಚ್ಚ ಪಾತೆರೋಜಿ ಯಾನ್ ನಿಕ್ಲೆಗ್ ಪನ್ಪೇನಿ ಒಂಚೂರು ಪನ್ಪೇನು ಎಚ್ಚ ಪನ್ಪುಜೀನಿ ఒక ಎಜ ಬಂಡ ನಿಕ್ಲೆಗ್ ಅವು ಮಂಡೆ ದಿಂಜಾವು. ಸೊ ಇತ್ತೆ ಎನ್ನ ಅಮ್ಮ ಎನ್ನಾಡ್ದು ಬರ್ಕ ಇತ್ತೆ ಎನ್ ಯಾನ್ ಪಂಡ ನಿಕಲೆನ್ನ ದಿವೊನ್ಲೆ ನಿಕುಲು ಎನ್ನ ಅಮ್ಮ ಎನ್ನ ಅಮ್ಮನ ಅಮ್ಮ ಎಂಕ್ ಎಂಚಿನ ಪೇರು ಎನ್ನ ಅಮ್ಮನ ಅಮ್ಮ ಎಂಕ್ ಅಜ್ಜಿ ಅಜ್ಜಿನ ದೊಡ್ಡಲ ಪನ್ಪೇರು ಅಂಡ ಅಜ್ಜಿ. ಎನ್ನ ಅಮ್ಮನ ಪಪ್ಪ ದುಂಬುದಕುಲು ಪಪ್ಪನ ಅಮ್ಮೇರು ಪನೊಂದಿರ್ತೇರು ಇಜಿಡ ಅಪ್ಪ ಅಂಚಿ ಕುಂದಾಪುರದಕುಲು ಪೂರ ಅಪ್ಪಯ್ಯ ಪನ್ಪೇರು ಇಜಿಡ ಕೆಲವೇರು ಮಾತ ಅಯ್ಯ ಪನ್ಪೇರು ಪಂಡ ಬೇತೆ ಬೇತೆ ನಮೂನೆ ಪನ್ನುಂತಾರೆ. ಇತ್ತೆ ಮಾತ ಪಪ್ಪ ಡ್ಯಾಡಿ ಪೋದು ಡ್ಯಾಡ್ ಮಾಮ್ ಪೂರ ಬೈದುಂಡು ಅದು ಪನ್ನಿಯನ್ನು ಪಂಡ ಸಂಬಂಧ ಕೇನ್ಲೆ ನಿಕುಲು ಎಂಚಿನ ಒಪ್ಪಾಡು. ಅಮ್ಮನ ಅಮ್ಮ ಅಜ್ಜಿ ಅಮ್ಮನ ಪಪ್ಪ ಅಜ್ಜ ಅಂಡತ ಅಮ್ಮನ ಯಾನು ಮಗಲ್ ಓಕೆ ಎನ್ನ ಮಗ ಎಂಕೊಂಜಿ ಅಣ್ಣೆ ಒಲ್ಲೇರು ಪಂಕ ಎಂಕ ಅಣ್ಣೆ ಒಲ್ಲೇರು ಪಂಡ ಎನ್ನಡ್ದು ಮಲ್ಲ ಆರು ಅದಾಗ ಆರು ಎನ್ನ ಅಣ್ಣೆ ಆರು ಎನ್ನ ಅಣ್ಣ ಎನ್ನಡ್ದು ಎಲ್ಲೇ ಇತ್ತುಂಡ ಪೊಣ್ಣು ಮಗಲ್ ಇತ್ತುಂಡ ಅವು ಎನ್ನ ಮೆಗ್ದಿ ಮಲ್ಲ ಇತ್ತುಂಡ ಎನ್ನಡ್ದು ಅವು ಎನ್ನ ಅಕ್ಕ ಬೊಕ್ಕ ಎನ್ನ ಕೊಂಜಿ ಎಲ್ಲಿಯ ಮೆಗ್ಗೆ ಇತ್ತುಂಡ ಅವು ಎನ್ನ ಮೆಗ್ಗೆ. ಇತ್ತೆ ಒಂಜಿ ಅಮ್ಮನ ಒಂದೇಟು ಪಂಡ ಅಣ್ಣ ಅಕ್ಕ ಮೆಗ್ದಿ ಮೆಗ್ಗೆ ಅಂಚ ಐಟು ಪಪ್ಪ ಒಲ್ಲೇರತಾ ಪಪ್ಪ ಪಪ್ಪಲ ಅಮ್ಮಲ ಎಂಕಲ್ನ ಪಪ್ಪಲ ಅಮ್ಮಲ ತ ಆಗ ಆರ್ನ ಜೋಕುಲು ಪಂಡ ಎಂಕುಲು ಎಂಕುಲು ಇತ್ತೆ ಅಮ್ಮಗ್ ಒಂಜಿ ಅಮ್ಮಗ್ ಎನ್ನ ಅಮ್ಮಗ್ ಅಕ್ಕ ಇತ್ತುಂಡ ಅರೆಂದಾದ ಪನ್ಪ ಎಂಕುಲು ಮಲ್ಲಮ್ಮ ಪನ್ಪ ಮಲ್ಲ ಅಮ್ಮ ಅಮ್ಮನ ಅಕ್ಕ ಎಂಕ್ ಮಲ್ಲ ಅಮ್ಮ. ಕೆಲವರು ದೊಡ್ಡಮ್ಮಲ ಪನ್ಪೇರು ದೊಡ್ಡ ಪಂಡ ಕನ್ನಡ ದೊಡ್ಡ ಅಮ್ಮ ನಮ್ಮ ತುಳು ಪಂಡ ಮಲ್ಲಮ್ಮ ಬೊಕ್ಕ ಇತ್ತೆ ತೂಲ ಅವು ಕೆಲವು ಕೆಲವು ಸರ್ತಿ ಅಂಚಿಂಚ ಆತುಂಡು ಐಡ್ದೊಕ್ಕ ಅಮ್ಮನ ಮೆಗ್ದಿ ನಮ್ಮ ಮಸ್ತ್ ಜನ ಚಿಕ್ಕಮ್ಮ ಬಂದು ಪನ್ಪುನಿ ಚಿಕ್ಕ ಅಮ್ಮ ಅವು ನಮ್ಮ ಕನ್ನಡದ ಇದೆ ಅಂದ್ ಚಿಕ್ಕ ಅಮ್ಮ ಅಂಚನೆ ಎಲ್ಯ ಅಮ್ಮ ಪಂಡ ಆರು ಎಂಕಲ ಎಲ್ಯ ಅಮ್ಮ ಅಮ್ಮನ ಅಕ್ಕ ಎಂಕಲಿಗ್ ಮಲ್ಲಮ್ಮ ಅಮ್ಮನ ಮೆಗ್ದಿ ಎಂಕಲಿಗ್ ಚಿಕ್ಕಮ್ಮ ಅಮ್ಮನ ಅಣ್ಣೆ ಅಮ್ಮ ಒಂಜಿ ಅಣ್ಣೆ ಉಲ್ಲೇರು ಎನ್ನ ಅಮ್ಮಗ್ಲ ಒಂಜಿ ಅಣ್ಣೆ ಉಲ್ಲೇರು ಇಜ್ಜಂದಿನಕುಲು ಅವು ಬೇತೆ ಬೊಕ್ಕ ಪನ್ಪೆ ಕರಿಕ ಅವು ಎಂಚ ಪಂದ್ ಇಜ್ಜಿಡ್ಲ ಎಂಕಲಿಗ್ ಉಲ್ಲೇರು ಅಮ್ಮನ ಅಣ್ಣ ಎಂಕ್ ಮಾಮ ಮಾಮ ಅಮ್ಮನ ಅಣ್ಣ ಅಮ್ಮನ ಮೆಗ್ಗೆ ಆರ್ಲ ಮಾಮನೆ ಇದು ಪನ್ಪೇರು ಮಲ್ಲ ಮಾಮ ಕೆಲವರು ಪುದರ್ ಪನ್ ಪನ್ಪೇರು ಕೆಲವರು ಎಲ್ಯ ಮಾಮ ಪನ್ಪೇರು ಅಂಚ ಒಂದಿಜ್ಜಿ ಬೊಕ್ಕ ಅರೆನ ಬುಡೆದಿಲ್ಲು ಎಂಕಲಿಗ್ ಮಾಮಿ ಮಲ್ಲ ಆವಡ್ ಎಲ್ಯ ಆವಡ್ ಮಾಮಿನಕುಲಿ ಮಾಮನ ಬುಡೇದಿ ಮಾಮಿ ಅಂಚ ಮಾಮನ ಮಾಮನ ಮಗೆ ಎಂಕ್ ದಾದಾವಡು ಬಾವ ಮಾಮನ ಮಗ ಎಂಕ್ ಬಾವ ಮಾಮನ ಮಗಲು ಎಂಕ್ ಮೈತಿದಿ ಅವು ಮಲ್ಲ ಆವಡ್ ಎಲ್ಯ ಆವಡ್ ಮಾಮನ ಮಗ ಬಾವ ಎಲ್ಯ ಬಾವೆ ಮಲ್ಲ ಬಾವೆ ಅಂಚ ಬಾವ ಅಂಡ ಇತ್ತೆ ನಿಕುಲು ಪೂರ ಎಂಚಿನ ಪುದರ್ ಪನ್ ಪನ್ಪರ್ ಇಜಿಡ ಅಣ್ಣ ಅಣ್ಣೆ ಪನ್ಪರ್ ಎಂಚಿ ಗೊತ್ತುಜ್ಜಿ ಎಂಕ್ ಅಂಡ ಅವೇ ಎಲ್ಯಕುಲ್ಲ ಬಾವನೆ ಬೊಕ್ಕ ಮಾಮನ ಮಗಲ್ ದಾದವಡು ಎಂಕ್ ಅಂತ ಎನ್ನ ಒಂದು ಉದಾಹರಣೆ ಕೊರೊಂದೇ ಪೋಯಿ ನಮ್ಮ ಮಾಮನ ಮಗಲ್ ಎಂಕ್ ಮೈತಿದಿ ಮೈತಿದಿ ಅಂದ್ ಮಲ್ಲಾವಡು ಎಲ್ಯಾವಡು ಮೈತಿದಿ ಅಂಚನೆ ಎನ್ನ ಅಣ್ಣನ ಬುಡೇದಿಲ್ಲ ಎಂಕ್ ಮೈತಿದಿ ಇತ್ತೆ ನಿಕುಲು ಪೂರ ಬಾಬಿ ಬಾಬಿ ಎಂಚಿನ ಪನ್ಪರತ ಅವು ಹಿಂದಿದು ಮಾತ ಕೆಲವರು ಎಂಚಿನ ಎಂಕುಲು ಹುಷಾರಾತ ಮಾತ ಬೇತೆ ಹಿಡ್ದು ಬೇತೊನ್ನೆ ಅಂದ್ ಅಂಚ ಬಾಬಿ ಬಾಬಿ ಪನ್ಪೇರು ಅಣ್ಣ ಅವು ಮೈತಿದಿ ಇತ್ತೆ ಯಾನ್ ಕುಡೋರ ಪನ್ಪೆ ನಮ್ಮ ಸುರುಡ್ದು ಪೋಯಿ ಎನ್ನ ಅಮ್ಮನ ಅಮ್ಮ ಅಜ್ಜಿ ಎನ್ನ ಅಮ್ಮನ ಪಪ್ಪ ಎಂಕ್ ಅಜ್ಜ ಅಜ್ಜೇರು ಪಂಡ ಎನ್ನಡ್ದು ಮಲ್ಲ ಅಂಚ ಕೆಲವರು ಅಜ್ಜೇರು ಪನ್ಪೇರು ಯಾನ್ ಅಂಚನೆ ಅಜ್ಜೇರೆ ಪನ್ನೊಂದಿರ್ತೀನಿ ಅಜ್ಜೇರು ಬೊಕ್ಕ ಅಜ್ಜಿ ಅಜ್ಜಮ್ಮ ದೊಡ್ಡಮ್ಮ ಎಂಚಲ ಪನ್ನೊಲಿ ಅಜ್ಜಮ್ಮನ ಮಸ್ತ್ ಮಸ್ತ್ ನಮೂನೆಡ್ ಪನ್ಪೇರು ಅಂಡ ಐಕೊಂಜಿ ಪೊರ್ಲುಂಡು ಅಂಚ ಪೂರ ಪಂಡ ಬೊಕ್ಕ ಮಲ್ಲಮ್ಮ ಅಮ್ಮನ ಅಕ್ಕ ಎಂಕ್ ಮಲ್ಲಮ್ಮ ಅಮ್ಮನ ಮೆಗ್ದಿ ಎಂಕ್ ಚಿಕ್ಕಮ್ಮ ಅಮ್ಮನ ಅಣ್ಣೆ ಎಂಕ್ ಮಾಮ ಅಮ್ಮನ ಮೆಗ್ಗೆ ಎಂಕ್ ಮಾಮ ಅಮ್ಮನ ಅಣ್ಣನ ಬುಡೇದಿ ಎಂಕ್ ಮಾಮಿ ಅಮ್ಮನ ಮೆಗ್ಗೆನ ಬುಡೇದಿ ಎಂಕ್ ಮಾಮಿ ಎನ್ನ ಅಣ್ಣನ ಎನ್ನ ಅಣ್ಣನ ಬುಡೇದಿ ಎಂಕ್ ಮೈತಿದಿ ಅಂಚನೆ ಮಾಮನ ಜೋಕುಲ ಮಗಲು ಎಂಕ್ ಮೈತಿದಿ ಆಣ್ ಜೋಕುಲು ಬಾವನಕುಲು ಅಂಚನೆ ಇತ್ತೆ ಎನ್ನ ಮೆಗ್ದಿನ ಪಂಡ ಎನ್ನ ಮೆಗ್ದಿನ ಅಕ್ಕನ ಕಂಡನೆ ಎಂಕ್ ಹೆಂಚಿನ ಓಡು ಬಾವ ಎನ್ನ ಅಕ್ಕನ ಕಂಡನೆ ಎಂಕ್ ಬಾವ ಎಲ್ಯ ಬಾವ ಇತ್ತ ಅಕ್ಕನ ಕಣ್ಣನೆ ಬಾವ ಬೊಕ್ಕ ಮೆಗ್ದಿನ ಕಣ್ಣನೆ ಎನ್ನ ಒಂಜಿ ಥರ ಅಣ್ಣನ ಲೆಕ್ಕನೆ ಅಣ್ ಅಣ್ ಅಣ್ಣ ಪನ್ಪೇರು ಕೆಲವೇರು ಪಂಡ ಅಣ್ಣ ಅಣ್ಣನ ಲೆಕ್ಕನೆ ಅಂಚ ಬಾವ ದುಂಬುದ ಕಾಲೋಡು ಬಾವನ ಪುದರ್ ಪಂಡ್ರೆ ಇತ್ತೀಚೆಗೆ ಕಣ್ಣನ ಕಂಡನೆನ ಪಲಾಯನ ಅರ್ ಬಾವೆ ಇತ್ತೆ ಎನ್ನ ಪಪ್ಪ ಇತ್ತೆ ಅಮ್ಮನ ಅಣ್ಣ ಪನ್ಪೆ ಎನ್ ಬೊಕ್ಕ ಬೇತೆ ಪನ್ಪೇನ ಅಮ್ಮನ ಪಪ್ಪನ ಅಣ್ಣೆ ಎಂಕ್ ದಾದಾವಡು ಆರಿ ಎಂಕ್ ದುಮ್ಮು ಪನೊಂದಿತ್ತೇರು ಪೆರಿ ಅಮ್ಮೇರು ಪಂದು ಪಂಡ ಮಲ್ಲ ಅಮ್ಮೇರು ಪಂದು ಇತ್ತೆ ಕೆಲವೇರು ದೊಡ್ಡಪ್ಪ ಪನ್ಪೇರು ಅಂಚ ಮಲ್ಲಪ್ಪ ಪನ್ಪೇರು ಮಲ್ಲ ಪಪ್ಪ ಮಲ್ಲಪ್ಪ ಬೊಕ್ಕ ಪೆರಿಯ ಮೇರು ಪೆರಿಯ ಅಮ್ಮೇರು ಪೆರಿಯಪ್ಪೆ ಪನೊಂದಿತ್ತೇರು ದುಂಬು ಪಂಡ ಎನ್ನ ಅಮ್ಮನ ಅಮ್ಮನ ಮೆಗ್ದಿ ಪನ್ಕ ಎನ್ನ ಪೆರಿಯಪ್ಪೆ ಅಕ್ಕ ಅಕ್ಕ ಪೆರಿಯಪ್ಪೆ ಅಂಚ ಪೂರ ಪನೊಂದಿತ್ತೇರು ದುಂಬು ಪೂರ ಇತ್ತೆ ಪೂರ ಅವು ಇಜ್ಜಿ ಒಂತೆ ಒಂಚೂರು ಈತ ಸಂತ ಗೊತ್ತಿತ್ತುಂಡ ಯಾವ ಅಂತ. ಎನ್ನ ಪಪ್ಪನ ಅಣ್ಣೆ ಎಂಕ ಅವೇ ಪೆರಿಯಮ್ಮೇರು. ಪಪ್ಪನ ಮಿಗ್ಗಿ ದಾದಾವಡು ಎಂಕ ಎಂಕ ತಿದ್ದಿ ತಿದ್ದಿ ತಾತ ತೀತಿ ತಿದ್ದಿ ಅಂದು ಇಂಕ ತಿದ್ದಿ. ఒక ಪಪ್ಪನ ಅವೆ ದೊಡ್ಡಪ್ಪನ ಬುಡೇದಿ ಇಂಕ ಮಲ್ಲಮ್ಮ, ದೊಡ್ಡಪ್ಪನ ಬುಡೇದಿ ಇಂಕ ಮಲ್ಲಮ್ಮ, ಚಿಕ್ಕಪ್ಪ ತಿದ್ದಿನ ಬುಡೇದಿ ಇಂಕ ಚಿಕ್ಕಮ್ಮ. ಅರೆ ನಕಲ ಜೋಕುಲು ಎಂಕ ಅಣ್ಣನಕುಲು ಅಕ್ಕನಕುಲು ಇತ್ತೆ ಅಮ್ಮನ ಅಕ್ಕ ಎಂಚ ಒಪ್ಪುವೆರಾತ ಅಂಚೆನೆ ಎಂಕ ಅಣ್ಣನಕುಲು ಅಕ್ಕನಕುಲು ಮೆಗ್ಗೆನಕುಲು ಮೆಗ್ದಿನಕುಲು ಅವೇ ಸಂಬಂಧ. ಅಂಡ ಎಂಕುಲು ಒಪ್ಪ ಪೊಟ್ಟಿದಿನಕುಲು ಅತ್ತು ಕೆಲವು ಸರ್ತಿ ಉಂಡಾತ. ಇತ್ತೆ ನಮ್ಮ ಅಜ್ಜಿನ ಎನ್ನ ಅಜ್ಜಿನ ಮೆಗ್ದಿನ ಜೋಕುಲು ಎಂಕಲೆಗ್ ಎಂಕಲ್ನ ತಿದ್ದಿ ಎಂಕಲ್ನ ಪಪ್ಪನ ಪಲಯಲ್ಲು ಮೆಗ್ಗೆಲ್ಲು ಪಂದೆ ಅಂಚನೆ ಸಂಬಂಧ. ನಮ್ಮ ಕಾಶ ಅತ್ತಿಡಲ ನಮ್ಮ ಅಕ್ಕ ಮೆಗ್ಗೆನಕುಲು ಅಣ್ಣ ಮೆಗ್ದಿನಕುಲು ಬಾವನಕುಲು ಅಂಚ. ಎನ್ನ ಪಪ್ಪನ ಮೆಗ್ದಿನ ಜೋಕುಲು ಎಂಕ ದಾದಾವಡು ಮೆಗ್ದಿನ ಮಗೆ ಇತ್ತುಂಡ ಎಂಕ ಬಾವೆ, ಮಗಲು ಇತ್ತುಂಡ ಎಂಕ ಮೈತಿದಿ. ಹಾಂ ಹಾಂ ತೂರ ಏತ್ ತೂರ ಪೊರ್ಲು ಸಂಬಂಧ ಪೂರ ಅವನ್ ಪೂರ ಪತ್ತೊಂದು ಪಣೊಂದು ಪೋಂಡ ಅವು ಒಂಜಿ ಪೊರ್ಲು ದುಂಬುದಕುಲು ಇತ್ತೆ ಇತ್ತೆ ಉನ್ನರ್ತಿ ಇತ್ತೆ ಎಂಕಲ್ನ ಜನರೇಷನ್ ಅಡೇ ಮುಟ್ಟ ಎಂಕುಲು ಮಸ್ತ್ ಎಂಕುಲು ಪತ್ತೊಂದು ಪೂತ ಮಾಮ ಮಾಮಿ ಮಲ್ಲಮ್ಮ ಚಿಕ್ಕಮ್ಮ ದೊಡ್ಡಮ್ಮ ಅಜ್ಜ ಅಜ್ಜಿ ಅಂಚ ಪೂರ ಅವೇನು ಪತ್ತೊಂದು ಪೂತ. ಯಾನ್ ಐಕ್ ಪನ್ಪುನಿ ಒಂಜಿ ಚೂರು ಚೂರು ಇತ್ತುಂಡಲ ನಿಕುಲು ಇತ್ತೆ ಊರು ಬರ್ಪರ್ ಇಜ್ಜಿಡ ಊರು ಇಜ್ಜಿಡಲ ಜೋಕುಲೆಗ್ ಒಂಚೂರು ಪನ್ಲೆ ಅಕುಲು ನಿಕಲೆಗ್ ಎಂಚ ಆಪೆರ್ ಪಂಡುದು. ಹಾಂ ಅಂದ್ ಇತ್ತೆ ಊರು ಬರ್ಪೆರ್ ಕೆಲವು ಸರ್ತಿ ಅವು ಅವು ಏರು ಆಂಟಿ ಆಂಟಿ ಅಂಕಲ್ ದಾ ಅವು ನಮ್ಮ ಅತ್ ಆಂಟಿ ಅಂಕಲ್ ಪೂರ ಎಂಕ ಎಂಗ ಗೊತ್ತುಜ್ಜಿ ಎಂಕ ಎಡ್ಡೆ ಆಪುಜಿ ಅಂಕಲ್ ಏರ್ಲ ಅಂಚ ಪಂಡ ಯಾನ್ ಪನ್ಪೆ ಯಾನಿನ ಮಲ್ಲಮ್ಮ ಪನ್ಪೆ ಇಜ್ಜಿಡ ಯಾನ್ ಚಿಕ್ಕಮ್ಮ ಪನ್ಪೆ ಯಾನಿನ ಮಾಮಿ ಪನ್ಪೆ ಅಂಚ ಯಾನ್ ಪಂಡದು ಬುಡ್ಪೆ ಪಂಡ ಎನ್ನ ಜೋಕ್ಲೆಗ್ಲ ಯಾನ್ ಪಂಡದು ಕೊರ್ತೆ. ಅಗಲ್ ಎನ್ನ ಮೇರೆನ ಮೆಗ್ದಿ ಉಲ್ಲೇರು ಪಂಡ ಚಿಕ್ಕಮ್ಮನ ಮಗಳು ಅಂಚ ಅವಡು ಮಾಮಿಯ ಬೂರ್ನು ಮೇರೆನ ಮೆಗ್ದಿ ಮಾಮಿ ಎನ್ನ ಜೋಕ್ಲೆಗ್ ಅಂಚ ಅರೇನು ಮಾಯಿ ಪನ್ಪುನಿ. ಎನ್ನ ಕ ಮಕ್ಕಳನ್ನ ಪಪ್ಪನ ಅಪ್ಪಯ್ಯ ಪನ್ಪುನಿ ಪಂಡ ಮೇರು ಅರ್ನ ಪಪ್ಪನ ಅಪ್ಪಯ್ಯ ಪನ್ನೊಂದಿತ್ತೆರ್ ಅಂಚ ಅಪ್ಪಯ್ಯ ಅಂಚ ನಮ ಒಂಜಿ ದುಂಬು ಪತ್ತೊಂದು ಪೋಂಡ ಅವು ಎಡ್ಡೆ ಯಾನ್ ಇತ್ತೆ ಎಂಚಿನ ಅನ್ಪೆರ್ ಮೋಲು ಎಂಚಿನ ಬೋಧನೆ ಕೊರ್ಪೋಲು ಪನ್ನೊಂಡು ಪನ್ನೊಡ್ಚಿ ಎಂಕ್ ಒಂಚೂರು ಒಂಚೂರು ಇಡ್ಲ ಒಂಚೂರು ಈ ಒಂದು ಪೂರ ಸಂಬಂಧ ದೀವೊಂದು ಮರ್ಲೆಲ್ಲ ಉಂಡು ಅಂಚ ಜೋಕುಲೆಗ್ ಒಂಜಿ ಪಣ್ಕ ಪಂಡದು ಯಾನ್ ಇತ್ತೆ ಎಂಚಲ ಒಂದೊಂಜಿ ಮಲ್ದೆ ತುಳುತ್ತ ಒಂದು ತುಳುಟು ನಮಕ್ ಸಂಬಂಧ ಎಂಚ ಪೂರ ಉಂಡು ಪಂಡದು. ಅಂಚನೆ ಅಜ್ಜ ಅಮ್ಮನ ಅಮ್ಮ ಅಜ್ಜಿ ಇಜ್ರ ಅಜ್ಜಮ್ಮ ಅಮ್ಮನ ಪಪ್ಪ ಎಂಕಲಿಗೆ ಅಜ್ಜಿರು ಅಜ್ಜಿನ ಮೆಗ್ದಿ ಎಂಕ್ ಆಡ್ಲ ಅಜ್ಜಮ್ಮನೆ ಇಜ್ಡ ದೊಡ್ಡಮ್ಮನೆ ಅಂಡ ಎಂಕುಲು ದಾದ ಮಲ್ತೊಂದಿತ್ತ ಎನ್ನ ದೊಡ್ಡನೆ ಯಾನು ದೊಡ್ಡನೇ ಪನ್ಪೆ ಎನ್ನ ಅಮ್ಮನ ಅಮ್ಮನ ಯಾನು ಅಪ್ಪೆ ಪನ್ನೊಂದಿತ್ತೆ ಅಂದ್ ಬಾರಿ ಪೊರ್ಲುದು ಪೊರ್ಲುಡು ಅಪ್ಪೆ ಬಂದು ಅಂದ್ ಏನು ಅಣ್ಣೆ ಅಪ್ಪೆ ಪನ್ನೊಂದಿತ್ತೆರ್ ಅಂಚ ಯಾನ್ಲ ಅಪ್ಪೆ ಪನ್ನೊಂದಿತ್ತೆ. ನಮ್ಮ ಮಲ್ಲಕ್ಕುಲು ಪನ್ಯಲೆಕ್ಕ ಜೋಕುಲು ಅಂಚೆನೆ ಅವು ಯಾ ಅಂಚ ಅಪ್ಪೆ ಪಂದು ಬೊಕ್ಕ ಎಂಚಿನ ಪನ್ಪೆರ್ ಅಜ್ಜಿನ ಕಲ್ನ ಅದಗ ಪುದರ್ ಪಂಡ್ ಪನ್ನೊಂದಿತ್ತೆ ಎಂಕುಲು ಪಂಡ ಆರು ದೊಡ್ಡ ಅರ್ನ ಪುದರಿಡ್ ಪುದರಿಡ್ ಆರು ದೊಡ್ಡ ಪುದರ್ ಪುದರ್ ಪಂಡ್ದು ದೊಡ್ಡ ಅಜ್ಜೇರ್ಲ ಅಂಚೆನೆ ಆರು ಅಜ್ಜೇರು ಅಂಚ ದಾಯ ಗೊತ್ತುಂಡ ಅವು ಎಂಗಲ ಕಾಶಾತ್ ಕಾಶಾತ್ ಪಂಡ ಅಕುಲ್ಲ ರಕ್ತ ಸಂಬಂಧಿಲೆ ನಮ್ಮ ಕಾಶ ಅತ್ತುಡುಲ್ಲ ದುಂಬು ಪನ್ನೆ ಯಾನ್ ಪನ್ಪೆ ಏಪಲ ಪನ್ಪೆ ದುಂಬುದ ಅಕುಲು ಎಂಚ ಇತ್ತೆರ್ ಪಂಡ ಅಕುಲು ಕಾಶರ್ದು ಎಚ್ಚ ಇತ್ತೆರ್ ಇತ್ತೆ ಕಾಶಲ ಇಜ್ಜಿ ಬೊಕೊಂಜಿಲ ಇಜ್ಜಿ ಅಂತ. ನಮ್ಮ ಅಮ್ಮ ನಮ್ಮ ಅಮ್ಮ ಪಂಡ ಒಂಜಿ ಒಂಜಿ ಪರಿವಾರನೇ ಆತ ನಮ್ಮ ಪರಿವಾರವು ಕುಟುಂಬ ಎಲ್ಲ ಪನ್ಪೆರ್ ಕುಟುಂಬ ಪಂದ್ ಕುಟುಂಬ ಪಂಡ ನಮ್ಮ ಎಂಕಲ್ನ ಕುಟುಂಬ ನಿನ್ನ ಕುಟುಂಬವು ಪನ್ಪೆರ್. ಎಂಗಲ ಅಮ್ಮನ ಅಮ್ಮನ ಇಲ್ಲ ಉಂಡತ ಅವು ನಮ್ಮ ಕುಟುಂಬ. ನಮಗೆ ಹೆಚ್ಚ ನಮ್ಮ ಅಮ್ಮನ ಒಂದು ಪಪ್ಪನವಳು ಎಂಕುಲು ಪುಟ್ಟುದೀನಿ, ಪಪ್ಪನವಳು ಎಂಕುಲು ಪುಟ್ಟುದೀನಿ. ಆಂಡ ಹೆಚ್ಚ ನಮ್ಮ ಅಮ್ಮನ ಸಂಬಂಧ ಎಂಚಿನಲ್ಲ ನಮ್ಮ ಎಂಚಿನಲ್ಲ ಎಂಚಿನ ಅಗ್ಗೇಲ ಆವಡು ಅವು ಆವಡು ಸೈತಿನಕ್ಲೆಗ್ ಅಗ್ಗೇಲ್ ಪಲ್ಪೇರು ಎಂಚಿನ ಒಂದು ಆಂಡಲ ಅಮ್ಮನ ಇಲ್ಲಡ್ ಮಲ್ಪು ನಾವು. ಪಪ್ಪನ ಇಲ್ಲಡ್ ಹೆಚ್ಚಾದ ಮಲ್ಪುಚೇರು ಬಟ್ ದುಂಬು ಎನ್ನ ಪಪ್ಪ ಮಲ್ತೊಂದಿತ್ತೇರು ಕೆಲವು ಸಂಗತಿ ಪೂಲ. ಆಂಡ ಅತ್ ಪನ್ಪಿನಿ ಯಾನ್ ಅವು ಪೂರ ಒಂದು ಐಟ್ ಮತ್ತ ಸಂಬಂಧದಲ್ಲ ಬಿಡ್ಚಿ ಯಾನ್ ಪನ್ಪಿನಿ. ಅಮ್ಮ ಅಕ್ಕ ಅಣ್ಣ ಮೆಗ್ದಿ ಚಿಕ್ಕಮ್ಮ ಮಲ್ಲಮ್ಮ ಮಾಮ ಮಾಮಿ ಬಾವ ಅವು ಪೂರ ಒಂಜಿ ಗೊತ್ತಿತ್ತುಂಡ ನಮಕ್ ಎಡ್ಡೆ. ಎಂಗು ಯಾನ್ ಎನ್ನುವೆ ಯಾನ್ ಇನಿ ಹೆಚ್ಚ ಪಾತೆರುಜಿ ದಾಯೆ ಪಂಡ ಹೊರ ಅವು ಉಂದಾಪುಂಡು ಎಂಚಿನ ಅನ್ಪಿರತ್ತ ಹೊರ ದಿನ ಮೇ ಗೊತ್ತಿಜ್ಜಿ ಎಂಚಿನೇ ಮೇರು ಅಂದು ಒಣ ಅಂಚ ಐಕ್ ಒಂಜಿ ಯಾನೊಂಜಿ ಪದ್ಯ ಒಂಜಿ ಒಂಜಿ ಗೊತ್ತಿಜ್ಜಿ ಅವು ಸರಿ ಆಪುಂಡ ಇಜ್ಜ ಪಂದ ಐಕ್. ಆಂಡಲ ಅವು ಎನ್ನ ಮಸ್ತ್ ಕೈತ ಮನಸ್ಸಿಗೆ ಮಸ್ತ್ ಕೈತಲ್ದ ಪದ್ಯ. ಒಂಜಿ ಅಣ್ಣನ ಪದ್ಯ ಬೊಕ್ಕೊಂಜಿ ತಾಯಿ ತಂದೆ ಪಂದ ಐತ ಒಂಜಿ ಪದ್ಯ ಯಾನು ಪನ್ಪೆ. ಎನ್ನ ಅಣ್ಣನ ಅಣ್ಣ ಎನ್ನ ಅಣ್ಣ ಇತ್ತೀರಿ ಎಂಕ್ 14 ವರ್ಷದ ಮಲ್ಲ ಇತ್ತೀರಿ ಅರಿತೆ ಇಜ್ಜೆರ್ ಎಂಕ್. ಆಂಡಲ ಆ ಅರನ ನೆನೆಪು ಉಂಡತ ಪಂಡ ಒಂಜಿ ಪಂದ ಬಾಂಧವ್ಯ ಪನ್ಪೇರು. ಇತ್ತೆ ಎನ್ನ ಇತ್ತೆ ಯಾನ್ ಪನ್ಪುನಿ ನಿಕಲೆಗ್ಲ ಆತೇತ ನಿಕಲ್ನ ಅಕ್ಕ ನಿಕಲ್ನ ಮೆಗ್ದಿ ನಿಕಲ್ನ ಅಣ್ಣ ಅಂಚ ಪೂರ ಅಂಚೆನೆ ಇತ್ತೆ ಎನ್ನ ಎನ್ನ ಮಗಲ ಅಂಚೆನೆ ಅಕುಲು ರಡ್ಡ್ ಜನ ತೂವೊಡು ಏತ್ ಪೊರ್ಲುಡು ಪಂಡ ಅವು ಖುಷಿಯೂ ಆಪುಂಡು. ಇತ್ತೆ ಎಂಕ್ ದುಂಬು ಮಸ್ತ್ ಕೆಲವೆರ್ ಎನ್ನ ಪಪ್ಪನ ಇಲ್ಲದ ಮಸ್ತ್ ಜೋಕುಲು 9 ಜನ 6 ಜನ 7 ಜನ ಅಂಚ ಎಂಕ್ ಆಶೆ ಆಪುನಿ ಯಾನ್ ಒರ್ತಿ ಪಂಡ ಎಂಕ್ ಮಸ್ತ್ ಉಂದು ಅಂಚ ಪೂರ ಪಂಡ ಮಸ್ತ್ ಜನ ಇತ್ತುಂಡ ಎಡ್ಡೆ ಅವುಲು ಒರಿಯಗ್ ಒರಿಯಗ್ ಆಪೆರ್ ಒರಿಯಗ್ ಒರಿಯಗ್ ಸುಖಗ್ ಕಷ್ಟಗ್ ಪೂರೆಕ್ಲ ಅವು ಉಂದು. ದುಂಬು ಎಂಕಲ್ನ ದೊಡ್ಡನಕುಲು ಮೆಗ್ದಿ ಪಲ್ದಿ ಎಂಚ ಇತ್ತೆರಕುಲು ಅವು ಐತ ಉಂದು ಇತ್ತೆಲ ಉಂಡು ಅವು ದಾಲ ಒಂದು ಎಂಚಿನ ಅನ್ಪಿರತ್ತ ಇತ್ತ ಒಂದೇಟ್ ಎಸೆನ್ಸ್ ಪನ್ಪಿರತ್ತ ಅಂದ್ ಅವು ಉಂಡು. ಅಂಚನೆ ಎನ್ನ ಅಮ್ಮನ ಇಲ್ಲಡ್ಲ ಆತೆ ಪಂಡ ಯಾನ್ ಪನ್ಪುನಿ ಏರ್ನಾವಡ್ ಎನ್ನಾವಡ್ ನಿಕಲ್ನಾವಡ್ ಅವು ಒಂಜಿ ಸಂಬಂಧ ಉಂಡತ ಅವೇನು ದೀವೊಂದು ಪೋಡು. ಅವೇ ನಮ ಪೂರ ಅವಿಭಕ್ತ ಕುಟುಂಬಡು ಇತ್ತಿನ ಯತೆ ಯಾನ್ ಎನ್ನ ಎನ್ನ ಉದಾಹರಣೆ ಪನ್ಪೆ. ಎನ್ನ ಅವಿಭಕ್ತ ಕುಟುಂಬಡ್ದು ಐಡ್ ಬೊಕ ಅಮ್ಮನ ಕಲೆಗ್ ಪೂರ ಪಾಲಾಂಡ್ ಪಾಲ್ದ ಇಲ್ಲು ಪೂರ ಆಂಡ್ ಅಂಚ ಅಲ್ತಡ್ದು ಎಂಕುಲು ವಿಭಕ್ತ ಕುಟುಂಬಗು ಬತ್ತ. ವಿಭಕ್ತ ಪಂಡ ಯಾ ಅಮ್ಮ ಅಮ್ಮನ ಜೋಕುಲು ಆತೆ ಅಮ್ಮನ ಅಣ್ಣಗಲ ಪಾಲಾತನು ಅಂಚ ಅಕುಲ್ಲ ಒಟ್ಟುಗು ಇಜ್ಜೇರು ಪೂರ ವಿಭಕ್ತ ಆದ ಆದ ಛಿದ್ರ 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 ಅದು ಇತ್ತೆ ಉಂಡತ ಖಾಲಿ ಕೆಲವು ಸರ್ತಿ ಕಣ್ಣನ್ನೆಲ್ಲ ಬಿಡೋದಿಲ್ಲ ಜೋಕುಲ ಇಜ್ಜಿ ಅಪ್ಪ ಇಜ್ಜಿ ಅಮ್ಮೆ ಏಬಲ್ ಹೊರ ಒಂಜಿ ಫೋನ್ ಮಲ್ತ್ ಕೇಂಡಾಂಡ್ ಹಾಂ ಎಂಚ ಉಲ್ಲ ಯಾವ ಆತು ಯಾವ ಖಾಲಿ ಫೋನ್ ಮಲ್ತ್ ಕೇಂಡ ಇಯಾವು ಕೆಲವು ಸರ್ತಿ ಒಂದು ಪೂರ ಈ ಸಂಬಂಧ ಒಂದು ಎನ್ನುನಗ ಮಸ್ತ್ ಬೇಜಾರಾಪುಂಡು. ಅವೆ ಏಕೆ ಯಾನ್ ಪಂಡ ಒಂಜಿ ಪಂಡದು ಬುಡ್ಕ ಮನಸ್ಸು ಬಡಾಸಣ್ಣ ಅಣ್ಣ ಜೋಕುಲೆ ನಿಕುಲು ಆ ಸಂಬಂಧನ ಮಾತ ಒಂಚೂರು ಒಂದು ಕೇಂಡರತೆ ಕೇನ್ಲೆ ನಿಕುಲು ಅವೇನು ಕೇಂಡದು ಒಂಚೂರು ಅರ್ಥ ಮಲ್ತೊನ್ಲೆ ಅವೇ ಪಣ್ಯತ್ತ ಅಣ್ಣನ ವಿಷಯ ಪಂಡ. ಅಣ್ಣ ನಿನ್ನ ಸೋದರಿಯನ್ನ ಮರೆಯದಿರು ಎನ್ನೆಂದು ಓ ಅಣ್ಣ ಅಣ್ಣ ನಿನ್ನ ಸೋದರ ಪಾಶ ಅಳಿಯದಾಶ ತಂಗಿಯ ಬಾಳಿನ ಜ್ಯೋತಿ ತಂಗಿಯ ಬಾಳಿನ ಜ್ಯೋತಿ ಅಣ್ಣ ನಿನ್ನ ಸೋದರಿಯನ್ನ ಮರೆಯದಿರು ಎನ್ನೆಂದು ಓ ಅಣ್ಣ ಅಣ್ಣ ನಿನ್ನ. ಒಂದು ಅಣ್ಣ ಅಣ್ಣ ತಂಗಿ ಪಂಡ ತಂಗಿ ಪಂಡ ಕನ್ನಡಡ್ ಮೆಗ್ದಿ ಅಣ್ಣ ಪಂಡ ಪಂಡ ಅವೇ ಅಣ್ಣ ತಂಗಿನ ಒಂಜಿ ಬಾಂಧವ್ಯದ ಒಂಜಿ ಪದ್ಯ ಒಂಜಿ ಸಿನಿಮಾದ ಪದ್ಯ ಆದಾಗ ರಾಜಕುಮಾರ್ ನನ್ನ ಶ್ರೀನಾಥನ ಗೊತ್ತಿಜ್ಜಿಗೆ ಅಣ್ಣ ಚೂಕ ಬೊಕ ಅಮ್ಮನ ಪಾಪ ತಾಯಿಯ ತಂದೆಯ ಮಮತೆ ಆಧಾರ ಯಾವ ದೇವರು ನೀಡಬಲ್ಲರು ನಿನಗೆ ಆಧಾರ ತಾಯಿಯ ತಂದೆಯ. ಸೃಷ್ಟಿ ಮಾಡಿದ ಬ್ರಹ್ಮದೇವ ಭಕ್ತ ಬಾಂಧವ ಮಹಾವಿಷ್ಣು. ಸೃಷ್ಟಿ ಮಾಡಿದ ಬ್ರಹ್ಮದೇವ ಭಕ್ತ ಬಾಂಧವ ಮಹಾವಿಷ್ಣು. ತರಳ ಪಾಲಕ ಕಾಮಧೇವ ತರಳ ಪಾಲಕ ಕಾಮಧೇವ. ತಾಯಿಯ ತಂದೆಯ ಮಮತೆ ಆಧಾರ ಯಾವ ದೇವರು ನೀಡಬಲ್ಲರು ನಿನಗೆ ಆಧಾರ. ಪಂಡ ಪಪ್ಪ ಅಮ್ಮನ ಮೋಕೆ ಉಂಡತ್ತ ಅವು ಒಡೆಗಿಲ ಪೋಪುಜಿ ಅವು ಏರ್ಲ ಕೊರ್ರೆ ಇಜ್ಜಿ ಕೆತ್ತನ್ರೆ ಇಜ್ಜಿ ಒಂಜೆ ಒರಿಯೇ ದೇವೇರು ದೇವೇರು ಉಳ್ಳೇರತ್ತ. ಬ್ರಹ್ಮ ವಿಷ್ಣು ಮಹೇಶ್ವರ. ಬ್ರಹ್ಮ ಸೃಷ್ಟಿಕರ್ತೆ, ವಿಷ್ಣು ನಮ್ಮ ಇನಿತ ಉಂದೇಕು ಪೂರ ಕಾರ್ಯಕರ್ತೆ, ಆಂಡ ಮಹಾದೇವೆ ಆರು ನಮ್ಮನ್ನು ಕಾಪುವೇರುಲ ಬೊಕ್ಕ ಭಕ್ತಿ ಮಲ್ತಿನಕಲಿನ ಆರು ಪುಡು ಪೂಜೆರು. ಅಂಚನೆ ಜೋಕುಲು ಒಂಚೂರು ದೈವ ಭಕ್ತಿ ಉಪ್ಪಡು ಒಂಜಿ ಚೂರು ಪಂಡೊಂದು ಬರ್ಕ ಅವುದೇ ಪಂಡ ಒಂಜಿ ಒಂಜಿ ಉಂದು ಬೋಡು ಒಟ್ಟರಾಶಿ ದೇವಸ್ಥಾನ ಪೋಪಿನತ್ತು ದಾಯ ಪೊಪ್ಪುನಿ ಅಣ್ಣ ಕಟೀಲು ಉಳ್ಳಲ್ದಿ ಸ್ವಾಮಿ ಉಳ್ಳಲ್ದಿ ಕಾಪುಲೆ ಆರು ಏರು ಆರು ಮಾತೆರ್ನದ ಈ ಸೃಷ್ಟಿಕರ್ತನ ಮಹಾದೇವನ ಪೂರ ಅಮ್ಮ ಅಂಚ ಅವು ಸಂಬಂಧ. ನಾನು ಇನಿ ನಿಕಲಿಗೆ ಈ ಸಂಬಂಧದ ವಿಷಯಡು ಪಂಡ ನಾನು ಅವರವರ ಇಂಚೆನೆ ಒಂಚೂರು ಚೂರು ಪದೊಂದು ಪೋಪೆಯಾನ ಅವನು ಒಂಚೂರು ಮನಸ್ಸಿಡ ದೀವನ್ಲೆ ಅಂಚೆನೆ ಬೊಕ್ಕ ಮಾತೆರ್ಲ ಮೋಕೆಡುಪ್ಪುಲೆ ನಮ್ಮ ತುಲ ಏ ತುಲಡೆ ಮತ್ತು ರಕ್ತ ಸಂಬಂಧ ಪನ್ಪಿರತ ನಮ್ಮ ರಕ್ತ ಒಂಜೆ ನಮ್ಮ ಅಜ್ಜನ ಅಜ್ಜಿನ ಪಪ್ಪನ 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 ಅಪ್ಪನ ಅಂಚ ರಕ್ತ ಪೂರ ಒಂಜಿ ಅಂಚೆನೆ ನಮ್ಮ ರಕ್ತ ಸಂಬಂಧಿ ಅವು ಏಪಲ ಏತು ನಮ್ಮ ಇಂಚಿನ ವೈಮನಸ್ಸೆ ಉಪ್ಪಡು ಅವು ಉಪ್ಪಡು ಒಂದು ಉಪ್ಪಡು ಅಂಡ ಅವು ಪೋಪುಜಿ ಒಡೆಗಿಲ್ಲ ನಮ್ಮ ಒಂಜೆ ನಮ್ಮ ಸಂಬಂಧನು ದೀವೊಂದು ಪೋಯಿ ನಮ್ಮ ನಿಕಲೆಡ ಅವು ಏನ ಕಳಕಳಿ ನಿಕಲೆಗ್ ಮಾತೆರೆಗ್ಲ ಸೊಲ್ಮೆಲು. ಯಾನ್ ಉಂದು ಪನ್ಪುಜಿ ಉಂದೆನ್ನ ಒಂಜಿ ಉಂದೆತ್ತ ಒಂಜಿ ವಿಡಿಯೋ ಎನ್ನ ಒಂದು ಬೇತೆ ಒಂದು ಅಟಿಲ್ದ ವಿಡಿಯೋಗು ಪೂರ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಲ್ಪಂದಿನಕುಲು ಶೇರ್ ಮಲ್ಪುಲೆ ಬೊಕ್ಕ ಇಂಕ ಕಮೆಂಟ್ ಬರೀಲಿ. ನಿಕಲ್ ನಮ್ಮ ಓಕೆದ ಭಾನುಮತಿ ಶೆಟ್ಟಿ ಒಂದೇ ಹಿಡ್ದು ಭಾನುಮತಿ ಶೆಟ್ಟಿ ಜರ್ಮನ್ ಹಿಡ್ದು ಭಾನುಮತಿ ಶೆಟ್ಟಿ ಕಿಚನ್ ಹಿಡ್ದು.